ನಮಸ್ಕಾರ ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ತ ಮಾತ್ತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೇಲೆ ಯಾನ್ ಸಾತ್ವಿಕ್ ಶ್ರೀದ ಸುವರ್ಣ ಬಕ ಎನಿತ ಅಟ್ಟೆಲು ಚಿಕನ್ ಗೀ ರೋಸ್ಟ್ ಪನ್ಪಿನ ಕುಂದಾಪುರ ಮೂಲದ ಕುಡ್ಲದ ಒಂಜಿ ರೆಸ್ಟಾರೆಂಟ್ ಉಂಡು ಮಲ್ದಿನಂಚಿತ್ತಿನ ಒಂಜಿ ಅಟ್ಟೆಲ ಎನ್ನಂಚಿನಕಲು ಒಂದಿನ ಅಂದಾಜಿಡೆ ಮಲ್ಪುನಿ ದಾಯಪಂಡ ಗೀ ರೋಸ್ಟ್ದ ರೆಸಿಪಿ ಒಂಜಿ ಗುಟ್ಟದ ವಿಷಯ ಇಂಚಿವಾದ ಕೆಲವು ಮಾಧ್ಯಮದ ಮೂಲಕ ಗೀ ರೋಸ್ಟ್ದ ನಿಜವಾಯಿನ ರೆಸಿಪಿದ ಕೆಲವು ಮಾಹಿತಿ ಇಂಕ್ ತಿಕ್ಕದಂಡು ಅಂಚಾದ ಇನಿ ಅಂದಾಜಿಡು ಈ ವಿಡಿಯೋ ಮಲ್ತೊಂದುಲ್ಲೆ ಅಂಚಿನ ಈ ರೆಸಿಪಿ ನಿಜವಾಯಿನ ಗೀ ರೋಸ್ಟ್ದ ರೆಸಿಪಿಗೆ ಕೈತಲ್ಲಿತ್ತಿನ ರೆಸಿಪಿ ಪಂಡದ್ಲ ಪನುಲಿ ಸರ್ಕಾದ ಒಂದು ಮಲ್ಪೆರೆ ಬೋಡು ಪುನಃ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಗಂಗ ಒಂಜಿ ಕಿಲೆ ತಾತ ಚರ್ಮದೇದಿನ ಕೊರಿ ಹದ ಮಲ್ಲ ತುಂಡು ಮಲ್ದಿವನ್ಲೆ ರಡು ಮಲ್ಲ ಚೆಂಚೆಡು ಪತ್ತು ನಾತು ಬೇಯ್ಸ್ ಸೊಪ್ಪು ಕಾಲು ಕಟ್ಟೆದಾತ ಕೊತ್ತಂಬರಿ ತಪ್ಪು ಸಣ್ಣ ಮೂರ್ತಿ ಒನ್ಲೆ ಅಟ್ಟಿಲ್ ತಯಾರು ಅವನಾಗ ಮೆತ್ತಡು ಬಿರ್ಕಿಡ್ ಬೋಡಾಪುಣ ಅರ್ಧ ಇಂಚಿ ತಾತ ಮಲ್ಲ ಶುಂಠಿ ಕಡೆವೆರೆ ಅನುಕೂಲ ಪಿಲಕ್ಕ ಮೂರ್ದಿವನಲೆ ಒಂಜಿ ಕಂಡೆ ಬೆಳ್ಳುಳ್ಳಿ ಚುಲಿ ಸಲ್ದಿವನ್ಲೆ ಈ ಅಟ್ಟಿಯಲ್ಲಿ ಏಕೈಕ ಪುಡಿ ಮಸಾಲೆ ಆದಿತ್ತಿನ ಅಂಚಿತ್ತಿನ ಮಂಜಲ್ ಒಂಜಿ ಎಲೆ ಚೆಂಚೆಡು ಪತ್ತುನಾಥ ಈ ಅಟ್ಟಿಲ್ ಆಜಾದ್ನದ ಲಕ್ಕತ್ ಮಸಾಲೆದ ಪ್ರಮಾಣವಂತೆ ಕಡಿಮೆ ಪಾಡ್ಲೆ ದಾಯಪಂಡ ರುಚಿ ನೈತ ಬರೋಡು ಕಾಲು ಎಲೆ ಚೆಂಚೆಡು ಪತ್ತುನಾಥ ಮೆತ್ತೆ ಬೀರ್ದರಿ ಒಂಜರೆ ಎಲೆ ಚೆಂಚೆಡು ಪತ್ತುನಾಥ ಕೊತ್ತಂಬರಿ ಒಂಜರೆ ಮಲ್ಲ ಚೆಂಚೆಡು ಪತ್ತುನಾಥ ಒಂಜಿ ಎಲೆ ಚೆಂಚೆಡು ಪತ್ತುನಾಥ ಎಡ್ಡೆ ಮುಂಚಿ ಗೆಂತದು ಇರುವ ಬ್ಯಾಡ್ಗೆ ಮುಂಚಿ ಕಡುವು ಕೆಂಪು ಬಣ್ಣ ಬರೋಡತೆ ಒಂಜಿಯಲ್ಲಿ ಚೆಂಚೆಡು ಪತ್ತುನಾಥ ಪುಣಿಕೆದ ಪುಲಿ ಗೀ ರೋಸ್ಟ್ದ ನಿಜವಾಯಿನ ರೆಸಿಪಿಡಿ ಈ ರಡ್ಡು ಸಾಮಾನ್ಲು ಬಹುಶಃ ಉಪ್ಪುಡು ಗಸಗಸೆ ರಡ್ಡು ಮಲ್ಲ ಚೆಂಚೆಡು ಪತ್ತುನಾಥ ಅಂಚನೆ ಪರಂಗಟೆ ರಡ್ಡು ಮಲ್ಲ ಚೆಂಚೆಡು ಪತ್ತುನಾಥ ಮೂಜಿ ವರ್ಷ ದುಮ್ ಮಲ್ದಿನ ಚಿತ್ತಿನ ರೆಸಿಪಿಡಿ ಈ ರಡ್ಡು ಸಾಮಾನ್ಲು ಪಾಡ್ದಿತ್ತಿಜಿ ಉಪ್ಪು ರುಚಿಕ್ ತಕ್ಕ ಗೀ ರೋಸ್ಟ್ ಪನ್ನಗ ಖಂಡಾ ಬಟ್ಟೆ ನೆಯ್ ಒಂಜಿ ಕಿಲ ತಾತ ಕೋರ್ದ ಮಾಸಗ ಕಡಿಮೆ 100 ಗ್ರಾಮ್ ಸಾಂಡಲ ನೆಯ್ ಬೊಡಪುಂಡು ಸುರುಕಾದ ಬ್ಯಾಡ್ಗೆ ಮುಂಚಿನ ಅರ್ಧ ಗಂಟೆ ಆಂಡಲ ನೀರಿಡು ನೆನಪಿನ ಹಿಡಿದವರ ಕೆಂಪು ಬಣ್ಣ ಬರ್ಪುಣತಲೆ ಗೀ ರೋಸ್ಟ್ ಅಟ್ಟಿಲಿ ಇಲ್ಲಡೆ ಮಲ್ಪೆರೆ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡೆ ಗಸಗಸೆ ಎದತೊನ್ಲೆ ನಿಜವಾಯಿನ ಗೀ ರೋಸ್ಟ್ ರೆಸಿಪಿಡ್ ಬಹುಶಃ ಗಸಗಸೆ ಬಕ್ಕ ಪರಂಗಟೆ ಉಂಡು ಇತೆ ಬೆಳ್ಳುಳ್ಳಿ ಪಾಡ್ಲೆ ಅಂಚನೆ ಶುಂಠಿ ಇತೆ ಪರಂಗಟೆ ಪಾಡ್ಲೆ ಪುಡಿ ಪರಂಗಟೆ ಗಲಸುನ ಎಡ್ಡೆ ದಾಯಪಂಡ ಅಗ್ಗೊಡಾಪಣತೆ ಇತೆ ಕೊತ್ತಂಬರಿ ಪಾಡ್ಲೆ ಅಂಚನೆ ಬಿರ್ದರಿ ಇತೆ ಮೆತ್ತ ಪಾಡ್ಲೆ ಎಡ್ಡೆ ಮುಂಚಿ ಗೀ ರೋಸ್ಟ್ ಮಲ್ಪನಾಗ ಗರಂ ಮಸಾಲೆ ಮತ್ತು ಪಾಡ್ರೆ ಪೋವಡೆ ದಾಯಪಂಡ ಗೀ ರೋಸ್ಟ್ದ ರುಚಿ ದೆಪ್ಪುಂಡು ಇತೆ ಮಂಜಲ್ ಪಾಡ್ಲೆ ಇತೆ ಪುಣಿಕೆದ ಪುಲಿ ತುಂಡು ಮಲ್ತ ಪಾಡಿ ಎರಡ ಕಡೆವೆರೆ ಸುಲಭ ಆಪುಂಡು ಇತೆ ನಾನೇ ತೀತಿನ ಚಿತ್ತಿನ ಬ್ಯಾಡ್ಗೆ ಮುಂಚೆ ಉಂಡೈತೆ ಆಯ್ತಾ ನೀರನ್ನು ದೆತ್ತದ ಬಾಡ್ಲೆ ಇತೆ ಕಡೆಯವರೆ ಏತ್ ನೀರು ಬೋರ್ಡ್ ಅತೇ ನೀರು ಗಲಸದ ಮಿಕ್ಸಿ ಚಾಲು ಮಲ್ತದ ಏ ನಮನೆ ಸಣ್ಣ ಕಡೆಲೆ ಇತೆ ಬೇಸಪ್ಪನು ಒಂತೆ ನೀಟ್ ಕಾಯದಿವಂಗ ಇತೆ ಮೂಜಿ ಮಲ್ಲ ಚೆಂಚೆಡು ಪತ್ತುನಾಥ ನೆಯ್ ಮೈಪ್ಲೆ ಇತೆ ನೀ ಕಾಯಂದು ಬನ್ನಾಗ ಬೇಸೊಪ್ಪು ಪಾಡ್ದು ಇತ್ತಿ ನೀರು ಕಡಿಮೆ ತೂಟು ಮಕ್ಳೆ ನಮ್ಮ ಉದ್ದೇಶ ಮುಲ್ಪ ಬೇಸೊಪ್ಪನ್ನು ಕರ್ಕುರ ಆವು ಮುಟ್ಟ ಕಾಯವನಿ ಈ ಪೊರ್ತುಡು ಸ್ಟವ್ ಬಂದ್ ಮಲ್ಪನ ಎಡ್ಡೆ ದಾಯಪಂಡ ಬಾಜಂದ ಬೆಚ್ಚೋಗೆ ಬಂದ್ ಮಲ್ತಿ ಬಕ್ಕಲ ಬೇಸೊಪ್ಪು ಕಾಯುಂಡತೆ ಗೀ ರೋಸ್ಟ್ ಇಲ್ಲಾಡೆ ಮಲ್ಪೆರೆ ಇಂಚಿನ ಒಂಜಿ ದಪ್ಪ ಅಡಿತ ನಾನ್ ಸ್ಟಿಕ್ ಬಣಲೆ ಬೆಚಾಲ್ಪೆ ಇದೆ ಬಣಲಿಗಂತ ಬೆಚ್ಚ ಮುಟ್ಟನಾಗ ಸರಾಗ್ ನೈ ಮೈಪ್ಲೆ ಐತೆ ಅರೆ ಪಾಡೋಡು ತುಂಬು ನೈನಂತೆ ಬೆಚ್ಚಾರು ಬಿಡ್ಲೆ ಇತೆ ನೆಯ್ ಕಾಯೊಂದು ಬನ್ನಗ ಒಂತೆ ದುಂಬು ಅರಿದಿನ ಮಸಾಲೆ ಉಂಡತೆ ಅವಿನ ಸಂಪೂರ್ಣ ಮುಲ್ಪ ಪಾಡ್ಲೆ
ಇದು ಕೋರಿ ಪಾಡಾಡ್ದುಂಬು ಈ ಅರೆಪ್ಪನ ಬೈಪಾವ ನೋಡು ಐಕ್ ಮಕ್ಳೆ. ನಮ್ಮ ಇದಮಟ್ಟ ಉಪ್ಪಾಡ್ದ ಜೊತೆ ಇತೆ ಒಂಜಿ ಎಲ್ಲಿಯ ಗೀಸೆಲ್ ಚಮಚೆದಾತ ಉಪ್ಪಾಡ್ದ ಸುಮಾರು 5 ನಿಮಿಷ ಹದ ತೊಟ್ಟು ಮಕ್ಳೆ. ಇತೆ ಮಸಾಲೆದ ಬಣ್ಣ ಬದಲಾತನತೆ ಅಂಚನೆ ನೆಯ್ ಮಾತ ಪೂರಾ ಒಯ್ತೊಂದು ದಪ್ಪಾತನತೆ ಈ ಪೊರ್ತುಡು ಲಾಯ್ಕ್ ದೆಕ್ ದೀತಿನಂಚಿತ್ತಿನ ಕೋರ್ದ ತುಂಡುಲೇನ್ ಪಾಡಂಪೋಲೆ. ಇತೆ 1 ಕಿಲೋ ಕೋರಿ ದೆತ್ತೊಂದು ಮಲ್ಪುನಂಚಿತ್ತಿನ ಗೀ ರೋಸ್ಟ್ಗೆ ರಡ್ಡರೆ ಎಲ್ಲಿಯ ಗೀಸೆಲ್ ಚಮಚದಾತ ಉಪ್ಪು ಏತ್ಲಾ ಯಾವು ನಮ್ಮ 1 ಎಲ್ಲಿಯ ಗೀಸೆಲ್ ಚಮಚದಾತ ಉಪ್ಪು ಮಸಾಲೆ ಬೇಪಾವನಗ ಪಾಡೊಂದ ಐಕ್ ಇತೆ ಒಂಜೆರೆ ಎಲ್ಲಿಯ ಗೀಸೆಲ್ ಚಮಚದಾತ ಉಪ್ಪಾಡ್ದ ಲಾಯ್ಕ್ ಮಕ್ಳೆ. ಇತೆ ಕೋರಿ ಲಾಯ್ಕ್ ದಪ್ಪ ಮಸಾಲೆ ಲೆಂಕ್ ದುಂಡತೆ ಆಂಡ ಬೆಯ್ಯರಿಗೆ ಒಂತೆ ಪಸತಂಶ ಬೋಡು ಐಕ್ ಓ ಜಾರಡ್ ಮಸಾಲೆ ಕಡೆದರ ಅವೇ ಜಾರಡ್ ಒಂತೆ ನೀರು ತುರತ್ ಪಾಡ್ಲೆ ಮಸ್ತ್ ಪಾಡುನಿ ಬುಡ್ಚಿ. ಇತೆ ಮುಚ್ಚಲ ಪಾಡ್ದ ಹದ ತೊಟ್ಟು 15 ನಿಮಿಷ ಬೇಯ್ಪಲೆ. ಸುಮಾರು 15 ನಿಮಿಷ ಆಯ್ಬಕ ಮುಚ್ಚಲ ದೆಪ್ಲೆ ಇತೆ ತುಲೆ ಮಾರೆ ಕೋರಿ ಏತ್ ಲಾಯ್ಕ್ ನೀರು ಬಿಡ್ತುಂಡು ಅಂಚೆ ನೀಲ ಮಿತ್ತು ತೇಲೊಂದುಂಡು ಇತೆ ಲಾಯ್ಕ್ ಮಕ್ಳೆ. ನನವರಿದ್ನ ಅಟ್ಟಿಲ ಹದ ತೊಟ್ಟು ಮಕ್ತದ ಪಸೆನ ಆಜಾವನಿ. ಒಂದು ಗೀ ರೋಸ್ಟತೆ ಮಧ್ಯ ಮಧ್ಯಡು ಒಂದಂತೆ ನೆಯ್ ಮೈತೊನ್ ಪೋಲೆ. ನಿಕ್ಲಿ ವಿಡಿಯೋ ಇಷ್ಟ ಒಂದು ಉಪ್ಪುನಲ್ಲ ಒಂಜಿ ಲೈಕ್ ಕೊರ್ರೆ ಖಂಡಿತ ಮರೆಪಡೆ ಮಾರ್ರೆ. ತುಲೆ ಮಾರೆ ನಮ್ಮ ಇನಿ ಕೋರಿ ಬೇಯ್ಪದ ಗಲಸೊಂದಿಜ್ಜ ಪಜ್ಜಿ ಮಸಾಲೆ ದೊಟ್ಟೆ ಬೇಯಿರೆ ಬುಡ್ತಾ ಇಂಚ ಮಲ್ಪನೆಡ್ದವರ ಬಾರಿ ಲಾಯ್ಕ್ ರುಚಿ ಬರ್ಪುಣು ನನ್ನಲ ಒಂತೆ ನೆಯ್ ಮೈತದ ಮಕ್ಳೆ. ಇತೆ ಕಣ್ಣುಂಡತೆ ವಿಡಿಯೋದ ಮಿತ್ತುಪ್ಪಡ ಹದ ಕೆಂಪು ಬಣ್ಣ ಇತ್ತಿನ ಏತ್ ಲಾಯ್ಕ್ ಕಂದು ಕೆಂಪು ಬಣ್ಣ ಆತಂತಲೆ. ಈ ಪೊರ್ತುಡು ಪಸೆ ಸಾಧಾರಣ ಮಟ್ಟ ಆಜಿದನತೆ ಒಂತೆ ದೊಂಬು ಕಾಯ ದೀತಿನಂಚಿತ್ತಿನ ಬೇಸೊಪ್ಪಾಡ್ಲೆ ಬಕಲಾಯ್ಕ ಮಿಕ್ಸ್ ಮಾಡ್ಲೆ. ಇತೆ ಹದ ತೊಟ್ಟು ಪಜ್ಜಿ ಕೋರಿನ ಮಸಾಲೆ ದೊಟ್ಟು ಮಕ್ತದ ಬೇಯ್ಪಾವನೆಡ್ ದಾವರ ಕೋರಿ ಮಸಾಲೆನ ಏತ್ ಲಾಯ್ಕ್ ಒಯ್ತ ಮುಣ್ತುಲೆ ಬಕ ರುಚಿ ಬಾರಿ ಶೋಕ್ ಬರ್ಕೊಂಡು. ಈ ಪೊರ್ತುಡು ಕೊತ್ತಂಬರಿ ತೊಪ್ಪನ ಸಣ್ಣ ಮುರ್ದಿ ಒಂದತೆ ಅವೇನ ಇತ್ತೆ ಇಂಚ ಮಿತ್ತಡ್ ಬಿರ್ಕುಲೆ. ಬೊಕ್ಕ ಕೋರಿ ದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಾಡ್ಲೆ. ನನವರಿದ್ನ ಅಟ್ಟಿಲೆ ನಿಕ್ಲೆನ ಸಮಾಧಾನದ ಮಿತ್ತುಂಡು ನಿಕ್ಲಿಗೆ ಈ ಪೊರ್ತುಡು ಸಮಾಧಾನ ಇತ್ತನ ಸ್ಟವ್ ಬಂದ್ ಮಲ್ಪೊಲಿ ಈ ಜಿಡ ಒಂತೆ ಪೊರ್ತು ಜಾಸ್ತಿ ರೋಸ್ಟ್ ಮಲ್ಪೊಲಿ. ಎಂಕಂತೂ ಇತ್ತೆ ರೋಸ್ಟ್ ಮಿತ್ತು ಬಾರಿ ಸಮಾಧಾನ ಉಂಡು ಯಾನಂತೂ ಸ್ಟವ್ ಬಂದ್ ಮಲ್ತೊಂದಲ್ಲ. ಹೇ ಚಿಕನ್ ಗೀ ರೋಸ್ಟ್ ತಯಾರಾತಂಡು ಮಾರೆ ನಿಖಿಲ್ ವರ ಮಸ್ತ್ ಸರ್ತಿ ಬಿಡ್ಚಿ ವರ ಈ ರೆಸಿಪಿನ ಟ್ರೈ ಮಲ್ತದ ನಮಗೆ ತಿರಿಪಾಲ ಎಂಚ ಆತನ ಪಂಡದ ನೆಟ್ 100 ಗ್ರಾಮ್ಸ್ ಸುಮಾರು 240 ಕಿಲೋ ಕ್ಯಾಲರೀಸ್ ಉಂಡು ಅಂಚಿನ ನಿಖಿಲಿನ ಕಣ್ಣೆ ಎದುರುಡಿತ್ನ ತಟ್ಟೆಡು 1830 ಕಿಲೋ ಕ್ಯಾಲರೀಸ್ ಉಂಡು. ಎಂಚಿನ ಕೊಡಲಾತ ರೆಸಿಪಿಗಳಿಗೆ ಆದ ಕಾಂಟೆಂಟ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪನಾಗ ಗಂಟೆ ಜಿನ್ನೆ ಹೊತ್ತನಾಗ ಆಲ್ಗೆ ಸೆಟ್ ಮಲ್ಪ್ಲೆ ಅಂಚಿನ ಕಾಂಟೆಂಟ್ ಕುಕ್ ಪುದಡಿತ್ತಿನ ಅಂಚಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜಿನ ಲೈಕ್ ಬಕ್ಕ ಫಾಲೋ ಮಲ್ಪ್ಲೆ ಸೋಲ್ ಮೇಲೆ ಚಾವ್. Goodbye.